V4 ನ್ಯೂಸ್ ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Namaskara. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. Maataralla yan bari moked edkonondulla nama ee CPL Season 2 ta episode gu and yan anikala VJ Vinit. And also we have the special partners, beverage partner Nandini, anchene we have automobile partner UM Renegade, anchene entertainment partner Suchitra and Prabhat Theatre, and anchene green energy partner we have Kumble Solar. So ಅಂಚನೆ ಈ ಕಾರ್ಯಕ್ರಮದೊಟ್ಟಿಗೂ ನಮ್ಮೊಟ್ಟಿಗೆ ಕೋ ಸ್ಪಾನ್ಸರರ್ಸ್ ಆದ ಉಳ್ಳೇರು. ಸೊ ರಾಯಲ್ ಹೆವೆನ್ ರೋಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್, ಗೋ ಹಿಲ್ ಆಯಿಂಟ್ಮೆಂಟ್, ಪ್ಲಾನೆಟ್ ಜಿ, ಮೊಬೈಲ್ ಗ್ಯಾಲರಿ ಅಲಕೆ ಮ್ಯಾಂಗ್ಳೂರ್, ಆಪಲ್ ಕಂಪ್ಯೂಟರ್ ಅಸೆಸರೀಸ್, ಫ್ಲಾಂಟ್ ಕ್ಲಿನಿಕ್, ಕಾರ್ ಡೆಕೋರ್ ಕದ್ರಿ, ಮೋತಿ ಮಹಲ್ ಹೋಟೆಲ್, ರೆನಾಲ್ಟ್, ಬಿಯೋಮಾಡ್ ಹೇರ್ ರಿಪ್ಲೇಸ್ಮೆಂಟ್, ಡಿಜಿಟಲ್ ಪ್ಲಾನೆಟ್, ರೆಡ್ FM, SDM ಕಾಲೇಜ್ ಉಜಿರೆ, ಶಾರದಾ ಆಯುರ್ವೇದ ಹಾಸ್ಪಿಟಲ್ ನಮ್ಮ ಮಾತ ಸ್ಪಾನ್ಸರ್ಗಳ ಎಂಗಳು ಥ್ಯಾಂಕ್ ಯು ಪನೋದು ಇಂಥ ಕಾರ್ಯಕ್ರಮ ನಮ್ಮ ಶುರು ಮಲ್ತೊಂದುಲ್ಲ. ಸೊ ಈ ಸತಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಬಾರಿ ಒಂದು ವಿಶೇಷವಾಯಿನ ಅಂಚಿನ ಅಂಗ ಉಂಟು. ದಾದಾನ್ ಪನಗ ತುಳು ಸಾಹಿತ್ಯ ಅಕಾಡೆಮಿದೊಟ್ಟಿಗೆ ಅಂಚನೆ V4 ಸೇರ್ದು ಸೊ ಶಾಲೆಗೆ ಹೋದು ತುಳುತ್ ಆಕ್ಟಿವಿಟೀಸ್ ಬಗ್ಗೆ ಒಂಜಾತ್ ಕಲ್ಪದ್ ಅಕಲೆಗ್ CPL ದ ವೇದಿಕೆನ ಪರ್ಫಾರ್ಮ್ ಮಲ್ಪೆರ ಒಂದು ಅವಕಾಶ ಮಲ್ತು ಕೊಡ್ತನು. ಸೊ ಅಂಚಾದ ಪ್ರತಿ ಸೀಸನ್ ಇಡ್ಲ ಒಂದುಂಡು ನಮ್ಮ ಬೇತೆ ಬೇತೆ ಕಡೆಟ್. ಸೊ ಅಂಚಾದ ಇನಿ ನಮ್ಮೊಟ್ಟಿಗೆ ಬಾರಿ ಸ್ಪೆಷಲ್ ಆಯ್ನಂಚಿನ ಒಂಜಿ ಸ್ಕೂಲ್ ಉಂಡು. ದಾದಾನ್ ಪನಗ ಸಾನ್ನಿಧ್ಯ ಸ್ಪೆಷಲ್ ಸ್ಕೂಲ್ ಶಕ್ತಿನಗರ ಉಪ್ಪುನಂಚಿನ. ಸೊ ಸ್ಪೆಷಲ್ ಆದ ಉಪ್ಪುನಂಚಿನ ಕಿಡ್ಸ್ ಮೊಕುಲ್ ನಮಗೋಸ್ಕರ ಒಂಜಿ ತುಳು ಪ್ರಹಾಸನ ಮಲ್ತೊಂದುಲ್ಲೇರು. ನೆಟ್ ಜೋಕುಲ್ ಪಾತೆರುಜ ಬಟ್ ಆಡಿಯೋ ರೆಕಾರ್ಡಿಂಗ್ ಅಕ್ಲೆ ಬೋಡಿತಿನ ಅಂಚಿನ ವ್ಯವಸ್ಥೆ ಮಲ್ತನ ಬಾರಿ ಪೊರ್ಲುಡೆ ಅಕ್ಲೆ ಒಂಜಿ ಕೊರಿಯೋಗ್ರಾಫ್ ಮಲ್ತದು. ಇಡೀ ಸ್ಟೇಜ್ ನಿತ್ತ ನಮ್ಮ ಸಾನ್ನಿಧ್ಯ ಜೋಕುಲ್ ಪೊಡಿ ಮಲ್ತು ಬಾಡುವಾರ ಅಕ್ಲ ಪರ್ಫಾರ್ಮೆನ್ಸ್ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಸ್ಪೆಷಲ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ಸ್ಪೆಷಲ್ ಕಿಡ್ಸ್ ರೆಡಿ ಆದ್ ಬರೋದಿಲ್ಲೇರು. ಜೋರಾಯನ ಚಪ್ಪಾಳದೊಟ್ಟಿಗೆ ಲೆಟ್ಸ್ ವೆಲ್ಕಮ್ ಸಾನ್ನಿಧ್ಯ ಸ್ಕೂಲ್ ಆನ್ ದ ಸ್ಟೇಜ್. ಮೂಡಾಯಿಡು ಉದಿತಿ ಸೂರ್ಯದೇವಿರು ಪಡ್ಡಾಯಿಡು ರಂಗದ ಓಕುಲಿಡು ಕಂತುನ ಕಡಲಪ್ಪೆನ ಸೆರಂಗದ ಪೆರ್ಮೆದ ನಾಡು ಈ ನಮ್ಮ ತುಳುನಾಡು. ಮಾಯಿ, ಸುಗ್ಗಿ, ಪಗ್ಗು, ಬೇಷ, ಕಾರ್ತೆಲ್, ಬೋಂತೆಲ್, ಆಟಿ, ಸೋಣ, ನಿರ್ನಾಲ್, ಜಾರ್ದೆ, ಪೆರಾರ್ದೆ, ಕುಂತೆಲ್ ಪಂಪಿನ ಪದ್ರಾಡು ತಿಂಗುಲದ ಪಚ್ಚೆ ಪಜಿರದ ಐಸಿರೋಡು ತೆಲ್ತೊಂದುಪ್ಪುನ ತುಳು ಅಪ್ಪೆ ಎನೆಲು ಸುಗ್ಗಿ ಕೊಳಕೆ ಪಂಪಿನ ಮೂಜಿ ಬುಲೆಕು ಎನೆಲುಗು ತಲೆ ನೀರು, ಸುಗ್ಗಿಗು ಅಜೆ ನೀರು, ಕೊಳಕೆಗು ಅಡಿ ನೀರು, ನುಪ್ಪುಗು ಅಲೆ ನೀರು ಪಂಪಿನ ಗಾದೆಗು ತಕ್ಕ ಪೊರ್ಲು ಜಿಂಜಿನ ಅಪ್ಪೆ ಸ್ವಾಮಿ ಈಶ್ವರ ದೇವೇರ್ನ ಸಾನ್ನಿಧ್ಯ ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ಮಟ್ಟೆಲೆಡು ಪುಟ್ಟು ಬಲತಿನ ಧರ್ಮ ಇತ್ತಿನ ಸಂಸ್ಕೃತಿದ ಪೆರ್ಮೆದ ಬೂಡು ಕಲ್ಲುಟ್ಟಿ ಪಂಜುರ್ಲಿ ಜುಮಾದಿ ಬಂಟೆ ಕೋರ್ದಬ್ಬು ಮಂತ್ರದೇವತೆ ಕೊಡಮಂತಾಯೆ ಇಂಚ ಸಾರತ್ತೊಂಜಿ ದೈವೊಲೆನ ಅಭಯದ ಮದಿಪುಡು ಮೆರೆಯೊಂದುಪ್ಪುನ ಮೂಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಯಿ ಪುಗಾರ್ತೆ ಪಡೇನ ಸಂಸ್ಕೃತಿದ ನಾಡು ಈ ನಮ್ಮ ತುಳು ಅಪ್ಪೆನ ಬೂಡು. ತುಳು ಅಪ್ಪೆನ ಪೊರ್ಲು ದಿಂಜಿ ಸಂಸ್ಕೃತಿದ ತಿರ್ಲು ದಾದ ಪಂಡು ತೂಕ ಒಂದು ತುಳುನಾಡ ಸಂಸ್ಕೃತಿ. ಅಮ್ಮೆರೆಗು ಕೊರಿ ಭಾಷೆನು ಉರಿ ಪೆರೆ ಅಪ್ಪೆನ ತರ ಕರ್ತದು ಪಡೆಯಿ ಮೂಜಿ ಬರುತು ಅಮ್ಮೆರ್ನ ಕೋಪ ಫಲ ಎಲ್ಲೆನ ಪ್ರಾಣ ಅಪ್ಪೆನ ಜೀವ ಬರಿತಿನ ಪರಶುರಾಮನ ಕುಡರಿಡು ಪೋಡಿದು ಪಿರ ಜಾರಿ ಕಡಲುದ ಉಡಲಿಡು ಉಂಡಾಯಿ ಪುಣ್ಯ ಭೂಮಿ ಈ ನಮ್ಮ ತುಳುನಾಡು. ದುಷ್ಟರಾದಿತ್ತಿನ ಕ್ಷತ್ರಿಯರನ ನಿರ್ನಾಮ ಮಲ್ತದು ಅಮ್ಮೆರಾಯನ ಜಮದಗ್ನಿನ ಕಿರ್ನ ಕಾರ್ತವೀರ್ಯ ಅರ್ಜುನನ ವಂಶನೇ ನಿರ್ವಂಶ ಮಲ್ತದು ಇಡೀ ಭೂಮಂಡಲಗೂ ಇರುವ ತೊಂಜಿ ಸರ್ತಿ ಪ್ರದಕ್ಷಿಣೆ ಬತ್ತಿನ ಶಿವಭಕ್ತಿ ಈ ಭಾರ್ಗವರಾಮೆ ಪಂಡ ಪರಶುರಾಮೆ. ತುಳುವನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ
குடியடிட்டு ತುಳುನಾಡದ ಮಣ್ಣಿಡು ಆಂಜೋಲು ಮಲ್ತಿತ್ತಿನ ಕಟ್ಟುಪಾಡಿಡು ಪೊಣ್ಣುಲೆಗೆ ಬದುಕೆರೆ ಬಿಡೋಡು ಬಂದ ಸಾರಿನ ಎಳುವೆರೆ ಸಿರಿಕುಲು ತುಳುನಾಡದ ಅಪ್ಪೆ ಮಣ್ಣದ ಕಾರ್ನಿಕೋನು ತೋಜಾಯಿನ ಸಿರಿ ಸೊನ್ನೆಗಿಂಟೆ ಅಬ್ಬಗದಾರಗ ಸಾಮು ಒಕ್ಕ ದಾರು ಈ 7 ಜನ ಸಿರಿಕುಲು ಸಿರಿನ ಮಗೆ ಕುಮಾರದಾರನೊಟ್ಟಿಗೆ ತುಳುನಾಡದ ಪೊಣ್ಣ ಸಂಸಾರನು ಬೆಳಗೊಂದು ಪುನಃ ಕಾಯ ಬುಡುದು ಮಾಯ ಸೇರಿನ ಈ ಎಳುವೆರೆ ಸಿರಿಕುಲು ತುಳುನಾಡದ ಕಾರ್ನಿಕದ ಅಪ್ಪೆನ ಕುಲು. ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ಆರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲು ಸುರ್ಪುದ ನಾಡು ತುಳುನಾಡದ ಮಣ್ಣಿಡು ಪಡುಮಲೆ ಬೂಡುಡು ಅಮರು ಜೋಕ್ಲಾದು ಪುಟ್ಟಿನ ಕೋಟಿ ಚೆನ್ನಯ್ಯರು ಅಪ್ಪೆ ದೇಯಿ ಬೈದಿತಿನ ಪುಣ್ಯ ಗರ್ಭೊಡು ಪುಟ್ಟಿನ ಅಮರ್ ಬೊಳ್ಳಿಲು ಬುದ್ಧಿವಂತೆ ಮಂತ್ರಿನ ಬುದ್ಧಿಗೆ ತಂಕ್ಲೆನ ತಂಕದ ಬೆಚ್ಚ ಪುಟ್ಟಾಯಿನ ಸತ್ಯೊಡು ನಡತಿನಕ್ಲೆಗೆ ತಿಗಲೆಡು ಸಾದಿ ಕೊಟ್ಟ ತತ್ತು ನಡತಿನಾಯಗ ಕೈಟು ಪತ್ತಿನ ಸುರಿಯೋಡು ಸಾದಿ ತೋಜಾವ ಪಂಡಿನ ತಂಕದ ಬೀರೆರು ಸತ್ಯ ನ್ಯಾಯ ಧರ್ಮಗು ಪುದರಾದುವರಿನ ಈ ಅಮರ ಬೊಳ್ಳಿಲು ತುಳುನಾಡದ ಮಣ್ಣದ ದೈವ ಕಾರ್ಮಿಕ ಪುರುಷರು ಮೊಕ್ಕಲು ಕೋಟಿ ಚೆನ್ನಯ್ಯರು ಮುಕುಲು ಶೂರರು ನ್ಯಾಯ ಧರ್ಮಗು ಮುಕುಲು ರಾಜರು ಮುಕುಲು ವೀರರು ಮುಕುಲು ಶೂರರು ನ್ಯಾಯ ಧರ್ಮಗು ಮುಕುಲು ರಾಜರು ಸತ್ಯ ಇತ್ತುಂಡ ಮಿತ್ತು ಧೆರ್ಪೆರು ಸತ್ಯ ತತ್ತುಂಡ ಇತ್ತು ಪಾಡೆರು ಮುಕುಲು ವೀರರು ಮುಕುಲು ಶೂರರು ನ್ಯಾಯ ಧರ್ಮಗು ಮುಕುಲು ರಾಜರು ತುಳುನಾಡದ ಪುಣ್ಯಭೂಮಿಡು ಪುಟ್ಟಿನ ಬಲಭೀಮೆ ಅಗೊಳಿ ಮಂಜಣ್ಣೆ ದುಗ್ಗು ಶೆಟ್ಟಿನ ಮಗೆಯಾದ ಪುಟ್ಟಿನ ಅಗೊಳಿ ಮಂಜಣ್ಣೆ ತನ್ನ ಅಪ್ಪೆ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿಗೆ ಪಂಡಿನ ಪರಕೆನು ಬೂಟೆರೆ ಎರ್ಮಾಳು ದೇವಲ್ಯದ ದಂಬೆ ಕಲ್ಲನ್ನು ಒರಿಯೆದೆರ್ತದು ಕಿದ್ಕಲ್ ದಡಿಟ್ಟು ದೀವೊಂದು ಬತ್ತಿನಂಚಿನ ತಂಕದ ಬಲಭೀಮೆ ಕಾರ್ಲದ ಬಾಕಿ ಅರಿ ತಜ್ಞನಾವುಡು ಕಡಂಜದ ಕಲ್ಲು ಉಡರಿಗಾವುಡು ಕುಚ್ಚೆರಿಕೆದು ನೀರು ಪೇರಾವುಡು ಎನ್ನ ಅಪ್ಪೆ ದುಗ್ಗು ಬಲಸೊಡು ಯಾನು ಮಗೆ ಮಂಜಣ್ಣೆ ಉನೋಡು ಪಂಡಿನ ಅಗೊಳಿ ಮಂಜಣ್ಣನ ವ್ಯಕ್ತಿತ್ವನ ನಮ್ಮ ಅಂದಾಜು ಮನ್ಪೋಲಿ ತುಳುನಾಡದ ಕಾರ್ಣಿಕ ಪುರುಷೆ ಬಲಭೀಮೆ ಜಗದಂಕ ಮಲ್ಲೆ ತಂಕದ ಬೀರೆ ಈ ಅಗೊಳಿ ಮಂಜಣ್ಣೆ ಪಿಲಿಬತ್ತಂಡು ಒಂದು ಮಾರ್ನೆ ಮಿದಪ್ಪಗ ಊರೋರ್ಮೆಲ ಕೇನುನ ಬೊಬ್ಬೆ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ಪಂಡಿನ ಪರಕೆರು ಬೂಟೆರೆ ಮಾರ್ನೆ ಮಿದಪ್ಪಗ ಪರಕೆ ಪಂಡಿನ ಕುಲು ಪಿಲಿಜಪುಡಾವುನು ಸಾಮಾನ್ಯ ಆಂಡ ಇತ್ತೆ ಅಷ್ಟಮಿದ ಮೊಸರು ಉಡಿಕೆದ ಪಗ ಗಣೇಶ ವಿಸರ್ಜನೆದ ಪಗ ಒವ್ವೆ ಧಾರ್ಮಿಕ ಕಾರ್ಯಕ್ರಮದ ಪಗ ಮಾತ ಮೈಟ್ಲ ಪಿಲಿತ ವೇಷ ತುಯರೆ ತಿಕ್ಕೊಂಡು ಆಂಡ ತುಳುನಾಡದ ಪಿಲಿಕ್ ಐತನೇ ಪೊರ್ಲುಂಡು ಪಜಿರ್ಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವರಿ ಪಜಿರ್ಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ
ತುಳುನಾಡ ಮಣ್ಣು ಕಾರ್ಣಿಕ ದಿಂಜಿನ ಉಡಲ್ ನಂಬಿನ ಕ್ಲೆಗ ಇಂಬು ಕೊರ್ಪಿನ ದೈವ ಸಾರಿಥ್ಯ ನಾಗಜಿಡೆ ದೈವ ನಡೆ ಪಂಪಿನ ಪಾತ್ರದ ಈ ನಾಡು ದೇವರನ ಬಲಿಪೋಪುನ ಪೊರ್ಲು ಭಕ್ತಿ ಭಾವಡು ನಮ್ಮ ಸುಗಿತನ ಖುಷಿ ಬೇತ ಒಲ್ಲ ತಿಕ್ಕದು ಒಂದು ದೇವರನ ಬಲಿ ಸವಾರಿ. ಪಗ್ಗುದ ದಗೆಟ್ ಬೇಯ್ತುದುಪ್ಪಿನ ಬೆನ್ನಿದಕುಲು ಬೇಷಡ್ ಬರ್ಪಿನ ಬರ್ಸನು ಎದುಕೊಂದು ದತ್ತದು ಬಿತ್ತದು ಕಾಟೆಲ್ ಆಟಿ ಸೋಣಡು ಬರ್ಪಿನ ತೆಡಿಲ್ ಬರ್ಸಗು ಉಡಲ್ ಕೊರ್ದು ಬಾಲೆದ ಲೆಕ್ಕ ಬುಲೆನು ಬುಲೆಪಾದು ಕನ್ಯ ಬೋಂತೆಲ್ದ ಕೊಡಿ ಬರ್ಬಗು ಕೇಯ್ ಕೊಯ್ದು ಇಲ್ಲಿ ಜಿಂಜಾವ್ನ ಆ ಗಮ್ಮತ್ ಏತು ಪೊರ್ಲು. ಕೊಯ್ಯರ ಪೋಯಿ ಸೇರೊನ್ಲೆ ಪರಬೈಲ್ ಕಂಡೋದ ಕೈ ಕೊಯ್ಯರ ಪೋಯಿ ಸುಕ್ಕಿ ಕೊಯ್ಯರ ಪೋಯಿ ಸೇರೊನ್ಲೆ ಪರಬೈಲ್ ಕಂಡೋದ ಕೈ ಕೊಯ್ಯರ ಪೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಸುಕ್ಕಿ ಕೊಯ್ಯರ ಪೋಯಿ ಸೇರೊನ್ಲೆ ಪರಬೈಲ್ ಕಂಡೋದ ಕೈ ಕೊಯ್ಯರ ಪೋಯಿ. ಕುರಾಲು ಪರ್ಬ ಪುದ್ದರ್ ತುಳುನಾಡು ಕ್ರೈಸ್ತ ಬಾಂಧವ್ಯರು ತುಳು ಜನಕುಲು ಆಚರಣೆ ಮಲ್ಪುನ ಮಲ್ಲ ಪರ್ಬ ಬಂಗ ಬತ್ತದು ಕಂಡೋಡು ಬೆಂದದು ಬಾಲೆದ ಲೆಕ್ಕ ತಾಂಕಿನ ಬುಲೆನು ಕ್ರೈಸ್ತ ಬಾಂಧವ್ಯರು ಕೊಯ್ದು ಅವೆನು ಗರ್ದಡು ಮೆರವಣಿಗೆಡು ಕಂದದು ದೇವರಿಗೆ ಸಮರ್ಪಣೆ ಮಲ್ಪುನ ಸಂಪ್ರದಾಯ ಒಂದು ತುಳುನಾಡು ಮಾತ್ರ. ಅವತ್ತಂದೆ ಕುಟುಂಬದ ಕುಲು ಮಾತೆರ್ಲ ಒಟ್ಟಾದು ಕೊಲ್ದು ಹೊಸ ಅರಿವುನ್ಪುನ ಆಚರಣೆ ಒಂದು ತುಳುನಾಡದ ವೈಶಿಷ್ಟ್ಯ ಪಂದೇ ಪನೋದು. ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನನು ಬಪ್ಪ ಬ್ಯಾರಿ ಕಟ್ಟಾಯರ್ ಪನ್ಪಿನ ವಿಷಯನು ಇನಿ ಪುರಾಣ ಪನೊಂದುಂಡು. ಐಕಾತ್ರ ಆ ಊರುಗು ಬಪ್ಪನಾಡು ಪನ್ಪಿನ ಪುದರ್ ಬತ್ತುಂಡು. ಇನಿಕಲ ಬಪ್ಪನಾಡು ಕ್ಷೇತ್ರಡು ಕೊಡಿಯೇರಾದು ಜಾತ್ರೆ ಶುರುವಾದು ಅಪ್ಪೆನ ಪೇಟೆ ಬಲಿ ಸವಾರಿ ನಡಪುನ ಸಂದರ್ಭಡು ಬಪ್ಪ ಬ್ಯಾರಿನ ಕುಟುಂಬಸ್ಥರ್ನ ಇಲ್ಲದಕ್ಲೆಗ್ ದೇವೇರ್ನ ಪ್ರಸಾದ ಪೂ ಕೊರ್ಪಿನ ಅಂಚೆನೆ ಇಲ್ಲದ ಗೋಡೆಗ್ ಪ್ರಸಾದ ತಾಗವುನ ಕ್ರಮ ಇತ್ತೆಲ್ಲ ನಡತೊಂದುಂಡು. ಒಂದು ತುಳುನಾಡದ ಪುಣ್ಯ ಭೂಮಿಡ್ ಹಿಂದೂ ಬೊಕ್ಕ ಮುಸಲ್ಮಾನೇರ್ನ ಬಾಂಧವ್ಯಗ್ ಸಾಕ್ಷಿ ಆಯ್ನ ಮಲ್ಲ ಸಂಗತಿ. ಜನಕುಲು ರಾತ್ರಿದ ಪೊರ್ತು ದೊಂದಿ ಪತೊಂದು ಕಂಡದ ಪುಣಿಟ್ ನಡತೊಂದು ಪೋದು ಮಣ್ಣದ ಕಂಡೊಡು ದೊಂದಿದ ಬೊಲ್ಪುಡು ನಡಪುನ ರಂಗಸ್ಥಳದ ಮಿತ್ತೆಡು ಮೈ ಇರ್ಮನೆ ಆಪಿನಂಚಿನ ಪೊರ್ಲುದ ಯಕ್ಷಗಾನ ನಮ್ಮ ಮಣ್ಣದ ಗಂಡುಕಲೆ ಭಾಗವತೇರ್ನ ಇಂಪಾಯಿನ ಭಾಗವತಿಕೆ ಚೆಂಡೆ ಮದ್ದಳೆದ ಬೆಟ್ಟಿಗೆ ಅಬ್ಬರಡು ಪ್ರವೇಶ ಕೊರ್ಪಿನ ಭಯಂಕರ ವೇಷ ಮೈಸಾಸುರ
ಪುಲ್ಯ ಪುಲ್ಯ ಆನಗ ನಿದ್ರೆ ಕಣ್ಣು ಜಿಂಜಿನ ಪೊರ್ತುಗು ತೂಟೆ ಬಿಡಿ ಬ್ಯಾಂಡದ ವಾದ್ಯೋಡು ಪ್ರವೇಶ ಕೊರ್ಪಿನ ಮೈಸಾಸುರ ಮರಪೆರೆ ಆವಂದಿನ ಅಬ್ಬರದ ವೇಷ ಒಂದು ಯಕ್ಷಗಾನ. ಆಧುನಿಕತೆದ ದಾಳಿಗೆ ಅಳಿಯೊಂದು ಪುನಃ ತುಳುನಾಡು ಸಂಸ್ಕೃತಿನ ನಮ್ಮ ಮಾತೆಲ್ಲ ಒರಿಪಾವುಡು ಪುಟ್ಟು ಬಲತೊಂದು ಪುನಃ ಜೋಕ್ಲಿಗೆ ತೆರಿಪಾವುಡು. ತುಳುನಾಡದ ಮಣ್ಣದ ಗೊಬ್ಬುಲು ಕಾರ್ಮಿಕದ ದೈವಲು ಸರಿಯಾಯಿನ ಸಾದಿ ತೋಜಾಯಿನ ಹಿರಿಯಕ್ಲಿಗೆ ಮರ್ಯಾದೆ ಕೊರ್ಪಿನವು ನಮ್ಮ ಕಲ್ಪಾವುಡು. ತುಳುನಾಡು ಸಂಸ್ಕೃತಿದ ತುಡರು ಅರ್ಲೊಂದುಪ್ಪಡು ಅರ್ಲೊಂದೇ ತುಳುನಾಡನ್ನು ಬೆಳಗಾವಡು. ಬೆಳಗಾಲೆ ತುಳುನಾಡ ದೀಪ ಬೆಳಗಾಲೆ ತುಳುನಾಡ ದೀಪ ಜ್ಞಾನದ ದೀಪ ಬುಲ್ಬುದ ದೀಪ ಅಜ್ಞಾನ ಕಳಪಿನ ದೀಪ ಬೆಳಗಾಲೆ ತುಳುನಾಡ ದೀಪ ಬೆಳಗಾಲೆ ತುಳುನಾಡ ದೀಪ ಬೆಳಗಾಲೆ ತುಳುನಾಡ ದೀಪ ಬೆಳಗಾಲೆ ತುಳುನಾಡ ದೀಪ ಜ್ಞಾನದ ದೀಪ ಬುಲ್ಬುದ ದೀಪ ಅಜ್ಞಾನ ಕಳಪಿನ ಸೊ ಭಾರಿ ಶೋಭದ ಒಂಜಿ ಪರ್ಫಾರ್ಮೆನ್ಸ್ ನಮ್ಮ ಸಾನ್ನಿಧ್ಯದ ಸ್ಪೆಷಲ್ ಕಿಡ್ಸ್ ಕೊಡ್ತೇವೆ. ಸೊ ಒಂಜಿ ಜೋರಾಯಿನ ಚಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಸೊ ಬಹುಶಃ ತುಳು ಸಾಹಿತ್ಯ ಅಕಾಡೆಮಿದೊಟ್ಟಿಗೆ ಸೇರಿದು ಒಂಜಿ ಇಂಚಿನ ಪ್ರದರ್ಶನ ಒಂಜಿ ಬಾರಿ ಶೋ ಕಡೆ ಕೊಡ್ತೇವೆ. ಸೊ ಜೋಕ್ಲೇನ್ ಕಡಪುರ್ರೆ ಮನಸ್ಸು ಬರ್ಬುಜಿ ಐಕೋಸ್ಕರ ಸ್ಟೇಜ್ ಡೇ ಮೊಕ್ಲೇನ್ ಮಾತು ಎಂಕಲು ರಿಲ್ಯಾಕ್ಸ್ ಮಲ್ತದ್ದು ಉಂತಾದ. ಸೊ ಇತ್ತ ನಮ್ಮ ಸಾನ್ನಿಧ್ಯದ ಬ್ಯಾಕ್ಗ್ರೌಂಡ್ ಪೂರ ಮಸ್ತ್ ಬೇಲೆ ಮಲ್ತಿನಕ್ಲು ನೆತ್ತ ಸ್ಟಾಫ್ ಟೀಚರ್ಸ್ ಮಾತೆಲ್ಲ ದಯ ಮಲ್ತದ್ದು ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಜೋಕ್ಲೇನ್ ಮಾತ ಮಸ್ತ್ ಭಂಗ ಬರ್ತದೆ ಕೇರ್ಫುಲಿ ಅದು ನಮ್ಮ ಹ್ಯಾಂಡಲ್ ಮಲ್ಬೋದು ಆಗ್ಬಿಡು. ಆ್ಯಂಡ್ ನೆತ್ತ ಮೇನ್ ನಮ್ಮ ಪ್ರಿನ್ಸಿಪಲ್ ಆಯ್ನಂಚಿನ ವಸಂತ್ ಶೆಟ್ಟಿ ಬಿರ್ಲ ದಯ ಮಲ್ತದ್ದು ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಸರ್ ದಯ ಮಲ್ತದ್ದು ಈ ಪೀಠನ್ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಸಂಚ ಅದು ಸುರುಕಾತ್ ನಮ್ಮ ಜಡ್ಜಸ್ ನಕಲ್ ಒಂಜಿ ಪಾತೆರ ಕೇನ್ಗ ದಾದ ಇಂಚಿನ ಬಂದು ಓ ಇತ್ತಲೆ ಪಾತೆರು ಅಂತ ನಮ್ಮ ಸರಿ ಪುನಃ ಭಿನ್ನ ಸಾಮರ್ಥ್ಯ ಹತ್ತಂದಿನಂಚಿನ ಜೋಕ್ಲಿಗೆ ನಮ್ಮ ಇಂಚ ಸ್ಟೇಜ್ ಕಡಪುರನೇ ಭಾರಿ ಬಲ್ಲ ಭಂಗ ಆ ಜೋಕ್ಲೆ ಇಂಚ ಪ್ರದರ್ಶನ ಕೊಡ್ತಾರೆ ಅವೇ ರೀತಿಯ ಕ್ವಾಲಿಟಿ ಎದ್ದೆ ಪ್ರದರ್ಶನ ಕೊಡ್ತೇವೆ ಮುಕ್ಕಲು ಪಾತೆರ್ನ ಬರ್ಚಿ ನಲ್ಪುನ ಬರ್ಚಿ ಪದ್ಯ ಪಂಪುನ ಬರ್ಚಿ ವೇದಿಕೆ ಅಂಚಿ ಇಂಚಿ ಪೋಂಡನ ಅವೇ ಪೊರ್ಲು ಐದು ಮಿತ್ತದ ಪೊರ್ಲುಜ್ಜಿ ಅಂಚಿನ ಜೋಕ್ಲೆನ ಈ ರೀತಿ ಮಕ್ಕಳು ಸೆಟ್ ಮಂದಿರತ್ತೆ ಎತ್ತು ಪೊರ್ಲಾತನ ಬಂಡ ಇಡೀ ರೋಮಾಂಚನ ಹಾಕೊಂಡು ಈ ಜೋಕ್ಲನ ಪ್ರದರ್ಶನ ತುನಗ ಮಸ್ತ್ ಖುಷಿ ಆತನು ವಸಂತ್ ಶೆಟ್ರೆ ಬೊಕ ಸಾನ್ನಿಧ್ಯ ಶಾಲೆದ ಇಡೀ ತಂಡಗೂ ಸೊಲ್ಮೇಲು ಸರ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಬಹುಶಃ ರಾಮ್ ಸರ್ಗಳ ಭಾರಿ ಖುಷಿ ಆಯ್ತು ಸರ್. ನನ್ನ ಇರು ಗುಲ್ಲೊಲಿ ಸರ್ ಸರ್ ಅವೇ ಮೂಡುಡುಲ್ಲೇರು ನನ್ನ ಓಕೆ. ಆ್ಯಂಡ್ ಅಂಚೆನೆ ನಮ್ಮ ಬೆನರ್ಜಿ ಅಮ್ಮನ್ನ ಉಲ್ಲೇರು ಸರ್ ಈ ಪ್ರದರ್ಶನ ತೂದು ಇರಗೆ ಏನು ಚಾನ್ಸ್ ಸರ್ ಇರ್ನ ಅನಿಸಿಕೆ ಪನ್ನೋಡು ದಯಮಲ್ತ್ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಮೆಂಬರ್ ಆಯ್ನಂಚಿನ ಬೆನರ್ಜಿ ಅಮ್ಮನ್ನ ದಯಮಲ್ತ್ ಪಾತೆರಡು ವೇದಿಕೆ ಕನಪೆನ ಬಾರಿ ಮಲ್ಲ ಒಂಜಿ ಸಂಗತಿ ಈತ್ ಜೋಕ್ಲೆನ್ ಅವಳ ವಿಭಿನ್ನ ರೀತಿಯ ವರ್ತನೆ ಮಲ್ಪನ ಜೋಕ್ಲೆನ್ ಆಗಲಿನ ಬೇತೆ ಬೇತೆ ವಿಷಯ ಒಂದೇ ವಿಷಯ ಖಾಲಿ ಡ್ಯಾನ್ಸ್ ಆಡ್ ಎಂಚಲ ಮಲ್ತ ಹಾಗೆ ಮಾಡಿ ಪಣದಲ್ಲ ಬೈದೇನೆ ಇದು ಬೇತೆ ಬೇತೆ ವಿಷಯ ಧರ್ಮ ಸಂಸ್ಕೃತಿ ಆ ಕಾನ್ಸೆಪ್ಟ್ ತಯಾರು ಮಲ್ತಿನಗೆಲ್ಲ ಸೋಲ ಇತ್ತದ ಸೊಮ್ಮೆ
ಥ್ಯಾಂಕ್ ಯು ನಮ್ಮ ಬೆನರ್ಜಿ ಅಮ್ಮನ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಮೆಂಬರ್. ಸೊ ಅಂಚನೆ ಶಶಿ ಸರ್ ವಿನೀತ್ ಇಂಕ್ ದಾಲ ಪಂಡ್ರೆ ಇಂಕ್ ಬಾಯಿ ಬರೋದು ಆತ ಪೊರ್ಲುದ ಒಂಜಿ ಪ್ರದರ್ಶನ ಕೊರಿಯರು ಈ ಭಿನ್ನ ಸಾಮರ್ಥ್ಯದ ಜೋಕುಲು ಬಂದಾಗ ಅಕಲು ದೇವೇರ್ನ ಜೋಕುಲು ಅಕಲ ಮನಸ್ಸು ಪೇರ್ದಲಕ ಬಾಲದಲಕ ಮನಸ್ಸು ಅಕಲ ಸೊ ಅಂಚಿನ ಮನಸ್ಸದ ಪೊರ್ಲುದ ಒಂಜಿ ಬಾಲೆ ಜೋಕುಲು ಮಾತೆರ್ಲ ಸೇರ್ದು ಒಂಜಿ ಅದ್ಭುತ ಒಂಜಿ ಪ್ರದರ್ಶನ ಕೊರಿಯರು ಇಂಕ್ಲ ಮಸ್ತ್ ಖುಷಿ ಆಂಡ ಮೂಜನಕ್ಲ ಎಂಕ್ಲೆಗ್ ಮೂಜನಕಂದತ್ತೆ ಮೂಲು ಸಭೆ ಟುಪ್ನ ಮಾತಾಡ್ಗಳ ಮಸ್ತ್ ಖುಷಿ ಆದಪ್ಪು ಜೋರದೊಂಜಿ ತಾಟಿ ಬುಟ್ಟಿನದ ಮೂಲಕ ಅಕ್ಲೆಗೆ ಅಭಿನಂದನೆ ಮಸ್ತ್ ಅಭಿನಂದನೆ ಶೆಟ್ರೆ ಇರೆಗೆ ವಿಶೇಷ ಅಭಿನಂದನೆ ಮುಕುಲ್ನ ಈ ಜೋಕ್ಲೇನು ಒಂದಕ್ಕೆ ಪ್ರಿಪೇರ್ ಮಲ್ತಿನಂಚಿನ ಮಾಸ್ಟರ್ನಕುಲು ಈ ಒಟ್ಟು ತಂಡ ಸಾನ್ನಿಧ್ಯದ ಒಟ್ಟು ತಂಡ ಮುಕ್ಲಿಗೆ ನಾನು ವಿಶೇಷ ಅಭಿನಂದನೆ ಕೊರ್ಪೆ ನಿಖಲ್ನ ಈ ಬೇಲೆಗೆ ದೇವರ ಅನುಗ್ರಹ ಯಾಪಲ ಒಪ್ಪುಂಡು ಅಂಚನೆ ನಮ್ಮ ತುಳುನಾಡದ ಸಪೋರ್ಟ್ ಯಾಪಲ ಒಪ್ಪುಂಡು ದೇವರ ಎಡ್ಡ ಅನ್ಪಡು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಬೆನರ್ಜಿ ಅಮ್ಮನ ಅಂಚನೆ ಮೈಮ್ ರಾಮದಾಸ್ ಸರ್ ಶಶಿ ಸರ್ ವೇದಿಕೆದ ಮಿತ್ ಬರೋನುಲ್ಲೇರು. ಸೊ ಜೋಕುಲ್ಲ ಒಟ್ಟಿಗೆ ಇತ್ತದು. ಸೊ ಇತ್ತೆ ನಮ್ಮ ಆಡಳಿತ ಅಧಿಕಾರಿ ನಂಚಿನ ವಸಂತ್ ಶೆಟ್ಟಿ. ಸೊ ಮೇರೆಗೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತಂಡದ ಪರವಾದ ಒಂಜಿ ಅಭಿನಂದನಾ ಕಾರ್ಯಕ್ರಮ ಒಂಜಿ ಎಲ್ಯ ಮರ್ಯಾದೆ ಒಂಜಿ ಎಲ್ಯ ಕಿರುಕಾಣಿಕೆ ಈಗ ಸ್ವೀಕಾರ ಮಲ್ಪಡೋದು ಬಂದಿಗಳ ವಿನಂತಿ ಮಲ್ತೊಂದಿಲ್ಲ. ವೇದಿಕೆದ ಮಿತ್ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಒಂಜಿ ಸ್ಪೆಷಲ್ ಆದ ತಯಾರು ಮಲ್ತಿನಂಚಿನ ಒಂಜಿ ಟ್ರಾಫಿ ಒಂಜಿ ಮೊಮೆಂಟ್ ಒಂದು ಬನೋಲಿ ಇದು ಸಾನ್ನಿಧ್ಯದ ಜೋಕ್ಲೆಗ್ ಪರ್ಫಾರ್ಮ್ ಮಲ್ತಿನೇಕ್. ಸೊ ಒಂಜಿ ಮಲ್ಲ ಟ್ರಾಫಿ ಇದು ಅಗೋಲಿ ಮಂಜನ್ ನಡನೆ ಕೊರೊಂದುಲ್ಲೇರು ಜೋರಾಯಿನ ಚಪ್ಪಾಳೆ. ಅಗೋಲಿ ಮಂಜನ್ನ ಅಲಿಯಾಸ್ ಅನೂಪ್ ಏರ್ಪೋರ್ಟ್ ಟ್ರಾಫಿ ದೊರಕೋದು ದೆರ್ಲೆ ಮಿತ್ ಅಂಚ ಕಾಮಿಡಿ ಪ್ರೀಮಿಯರ್ ಲೀಗ್ದ ಸಂದರ್ಭಡು ಒಂದು ರಡ್ಡನೆ ಸುತ್ತು ಈ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟುಗು ನಡಪುನಂಚಿನ ಒಂಜಿ ಕಾರ್ಯಕ್ರಮ ನೆಟ್ಟು ಒಂಜಿ ನಂಗೆ ಅವಕಾಶ ಮಂತ್ ಕೊರಿಯರು ಈ ವರ್ಂಬ ಜೋಕ್ಲೆನ್ ಪತ್ತೊಂಪೋದು ರಡ್ಡು ಸಾರತ ಪದ್ರಾಡಿಡು ತುಳುಕೂಟ ಏನು ದುಬಾಯ್ಡ್ ಕಾರ್ಯಕ್ರಮ ಮಲ್ತಿನ ಪಗ ಈ ಇಂದುವೇ ಕಾರ್ಯಕ್ರಮನು ನಮ್ಮ ಮಲ್ದಿತ್ತಾಂಡ ಮೂಲಿತ್ತೆ ಸುಮಾರು 30 ಜೋಕುಲು ಬೈದೇರು ನೆತ್ತ ಪಿರೌಡು ಬೆಂದಿನ ಎಂಕಲ್ನ ಟೀಚರ್ಸ್ ಆವಡತನ ದೀಕ್ಷಿತ್ ಸುಚೇತ್ ಸಂತೋಷ್ ನಮ್ಮ ದಗಲ್ಬಾಜಿ ಫಿಲ್ಮದ ಪ್ರೊಡ್ಯೂಸರ್ ಸಂತೋಷ್ ಸದಾನಂದ ಆಚಾರ್ ಮೊಕ್ಲೆ ಮಾತಾ ಅಕ್ಲು ನಮ್ಮ ಒಟ್ಟಿಗೆನೆ ಉಲ್ಲೇರು. ನಾನೊಂಜಿ ಖುಷಿತ ವಿಷಯದಾದ ಪಂಡ ಒಂದುವೇ 22ನೇ ತಾರೀಕಿಗೆ ನಮ್ಮ ಕತಾರಡ್ ನಮ್ಮ ವರ್ಂಬ ಜೋಕುಲ್ ಪೋದು ಒಂಜಿ ರಾಜ್ಯೋತ್ಸವದ ಕಾರ್ಯಕ್ರಮಡು ಅವಳು ಕನ್ನಡ ಕಾರ್ಯಕ್ರಮ ಕೊರ್ರೆ ಉಲ್ಲೇರು. ಇನಿ ಸಾನ್ನಿಧ್ಯ ಬುಳೇರೆ ಕಾರಣ ನಮ್ಮ ಮಾಧ್ಯಮ ಐಟಲ ನಮ್ಮ ಲಕ್ಷ್ಮಣನ ವಿಚಾರ ಪನೊಡೊಂದಾಂಡ ಪ್ರತಿ ಒಂಜಿ ಕಾರ್ಯಕ್ರಮಡ್ಲ ಅರ್ನ ಪ್ರತಿನಿಧಿ ನಮ್ಮ ಶಾಲೆಡ್ ಉಲ್ಲೇರು. ಅದಕ್ಕಾತ್ರ ಮಾಧ್ಯಮ ದೃಶ್ಯ ಅವಡು ಪತ್ರಿಕೆ ಅವಡು ಎಂಕ್ ಬಾರಿ ನಂಗೆ ಮಾತ ಸಾನ್ನಿಧ್ಯಗೂ ಹೆಚ್ಚಿನ ಬೆಂಬಲ ಬೆರಿಸಾಯ ಕೊರ್ತುಂಡು ನನ್ನ ದುಂಬುಗ್ಲ ನಿಖಲ ಆಶೀರ್ವಾದ ಒಪ್ಪಡು ನಿಖಲ ಆಶೀರ್ವಾದ ಎತ್ತಂಡ ಈ ಜೋಕ್ಲೇನು ನಮ್ಮ ಇಂಚೇನೆ ಮುಖ್ಯವಾಹಿನಿಗೆ ಕನೆಯರೆ ಸಾಧ್ಯ ಅಂದು ಪನ್ಪಿನ ಅಂಚೆನೆ ನಮ್ಮ ಜಡ್ಜರ್ಲ ಇತ್ತೆ ಬಾರಿ ಎಡ್ಡೆ ಒಂಜಿ ಅಭಿಪ್ರಾಯ ಕೊರಿಯರು ನಿಖಲೆ ಮಾತೆರೆಗ್ಲ ಅಭಿನಂದನೆ. ಮುಖ್ಯವಾದ ಈ ವೇದಿಕೆಡ್ ಒಂಜಿ ಅವಕಾಶ ಮಂತು ಕೊರಿನ ಈ ಜೋಕ್ಲೆಗೆ ಅವಕಾಶ ಮಂತು ಕೊರಿನ ಇರೆಗ್ ಉಡಲ್ ಜಿಂಜಿನ ಸೋಲ್ಮೇಲೆ ಈ ಸಾನ್ನಿಧ್ಯ ಸಂಸ್ಥೆಗೆ ಒಂದು ಮಲ್ಲ ಒಂದು ಸೊನ್ನೆ ಸಂದೋಡದೆ ಪಂಡ ಬೇತೆ ಬೇತೆ ವಿಷಯಗಳನ್ನು ಕಾಣುತ್ತದೆ ಸ್ಟೇಜಿಗೆ ಕಾಣುತ್ತದೆ ಆಗಲ್ನ ದೆಪಂಡ ಇತ್ತೆ ಒಂಜಿ ಸರಿ ಇತ್ತನ ಬಕ್ಕೊಂದು ಹೊರತುಗಾಗಲಿ ಪಣ್ಣಾಗ ಹೇಳುಜಾರು ಈ ಒಂದೆಟ್ಟು ಒಂದು ಕಾಣುತ್ತದೆ ನೆಕ್ ತಯಾರು ಮಂದಿನ ಮಾತಾ ಟೀಚರ್ಸ್ನಗಳು ಅವತ್ತಂದ ವಿಶೇಷವಾದ V4 ತಂಡ ಈ ಒಂಜಿ ಶಾಲೆನ ಆಯ್ಕೆ ಮಾಡ್ತದೆ. ಈ 30 ಜೋಕುలను ವೆದ್ದು ಟೀಚರ್ಸ್ನಗಳು ಕಾಣುತ್ತದೆ ಮಲ್ತಿನ ಮಾಮಲ್ನ ಒಂಜಿ ಮಾಧ್ಯಮದಾಗ ಇಂಚಿನ ಒಂಜಿ ಕಾರ್ಯಕ್ರಮ ಪಯರು ದೇಪಂಡ ಐಕಾದ ತುಳು ಅಕಾಡೆಮಿ ಪರವಾದಲ್ಲ ಬೊಕ್ಕ ಸರ್ವೇರ ಪರವಾದನ್ನ ಸೋಲು ಎತ್ತು ಸ್ವಲ್ಪ
ಥ್ಯಾಂಕ್ ಯು ಸರ್. ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಮೆಂಬರ್ ಬೆನರ್ಜಿ ಅಮ್ಮನ ಮೇರೆ ಧನ್ಯವಾದ ಕೊರೋದಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೊ ಇವಾಗ ನಮಗೊಂದು ಗಟ್ಟಿಯಾಗಿ ಜೋರಾಗಿ ಒಂದು ಹಾಯ್ ಹೇಳ್ಬೇಕು ನೀವೆಲ್ಲರೂ. ಸೊ ಹಾಯ್. ಓಕೆ, ವಂಡರ್ಫುಲ್, ಸೂಪರ್. ಥ್ಯಾಂಕ್ ಯು. ಜೋರಾದ ಚಪ್ಪಾಳೆ ಫಾರ್ ಸಾನಿಧ್ಯ ಸ್ಪೆಷಲ್ ಕಿಡ್ಸ್ ಹಿಯರ್. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಬಾಯ್, ಟಾಟಾ ಟಾಟಾ. ಸೊ ವೆಲ್, ಇನ್ನಿತ ಎಪಿಸೋಡ್ ನಮ್ಮ ಇಡೆಗೆ ಮುಗಿತೊಂದಿಲ್ಲ. ಸೊ ಮಾತೆರೆಗ್ಲ ಈಗ ಥ್ಯಾಂಕ್ ಯು ಪನ್ನೊಂದಿಲ್ಲ ದಾಯಂಗನ್ ಬನ್ನಾಗ ನಿಕ್ಲೇಡ್ದ ಹತ್ರ ನಮ್ಮ ಕಾರ್ಯಕ್ರಮ ಭಾರಿ ಅಡ್ಡೆಡ್ ಪೋಂದುಂಡು. ಸೊ ಫೈನಲಿ ದಿಸ್ ಇಸ್ ವಿಜಯ್ ಬೆನೆಟ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್. ದಿಸ್ ಇಸ್ V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. Bye bye, take care and stay tuned to V4.